ಕುಲ್ಲುಜಾ ಥ್ರೆಡ್ ಸರಿ. ಥ್ರೆಡ್ ಸರಿ ಉಂಟು, ನಮನೆ ಸರಿ ಜನ ಅಂದಲ್ಲ. ಥ್ರೆಡ್ ಸರಿ. ಏತ್ ವರ್ಷ ಕಲ್ತದ ಗಾಡಿದ? ಹಾಂ. ವಿಡಿಯೋ ಮನ್ಪುರ್ಚಿ, ವಿಡಿಯೋ ಮನ್ಪುರ್ಚಿ. ವೀಡಿಯೋ ಮನ್ಪುಜಿ ಮಾರ್ರೆ. ಕೊರ್ಕೊಂಡು. ಬೋಲ್ಟ್ ಒಂದು ಕೊರ್ನದ ತಿರ್ಗಿ ಇಂದ ನಿನ್ನ ಮಲ್ಲಂಬೆ ಇಂದ ಗೊತ್ತಿ ಜನಕ್ಲೆ ಪೂರ ಗಾಡಿದ ರಿಪೇರಿ ದೀಪುಂಚ ಪೂರ ಗಿಚ್ಚಾದು ಆಡ್ದೆ ದಿಕ್ಕಂಡೆ. ಟೈರ್ ಅವ್ಲು ನೆಟ್ಟುಂಡು, ಪಿರೌಡುಂಡು. ಅತ್ತ ನಿನ್ನ ಪೂಕಿದ ಐಡಿಯಾ ಬದ ಬೊಕ ಓಡಿ. ಅನ್ನ ಆ ನಾನೇ ಅಂದ ಯಾನ್ ತಿಕ್ಕದ್ ಕೊರಡ ನಿಕ್ಲೇಗ್ ಗೊತ್ತಿಜ್ಜಿ ಬನ್ಲೆ ಪಕ್ಕಡೆ. ಪೆಂಡರ್ ಪಾಡ್ರೆ ಪೂರೆ ಮಲ್ಲ. ಪೆಂಡಲ ಉಂಡತ ಇನಿ ಎಂಜನ ಲೆಜಚ್ ಮಲ್ಪುಲೆ ಆಸೋಗುಡು. ಪೆಂಡಲ್ ಹತ್ತು. ಪೆಂಡ ಇನ್ನ ನೆಕ್ಕೆ. ಪೆಂಡಲ್ಗೆ. ಪೆಂಡೆಂಟ. ಮಾರ್ರೆ. ಪೆಂಡಾರಿಯ ಪೆಂಡರ್. ಪೆಂಡರಾ ಯಾನ್ ಟೆಂದು ಟೆಂಡರ್ ನಿನ್ನಿದಿನ ಸಾವು. ಏನೋ ಸಾವು ಒಂದು ಎಂಚಿನ ವೆಲ್ಡರ್ ಒಂದು ಪೂರ ದಾದೆ ಲೋಕ. ಅಂದ್ರೆ ಯಾನ್ ಈ ಪತ್ ನಂಬರ್ದ ಪಂಡತ ಆರು ಎಲ್ಲಿ ಒಟ್ಟದ ಕೊರಿಯರ್ ಬಾರ್ ಯಾರು ಬೀರಲ್ಲ ಬಂದು ಅವ್ನು ಏಲೆ ಓಡಿಗೆ ಆಗಿ ಬಂಡೆ ಅಂತ ಸಾವು. ಏರ್ ಯಾ ಬಂತಿಜ್ಜಿಂದು ಈಯೇ ಕಣತೀನಿ. ಅಂದು ಯಾನೇ ಅಂತೀನಿ ಈ ನಿಕ್ಕ ಅವಳು ಇತ್ತ ಅವಳು ತುತೊಂದು ಇಲ್ಲ ಒಂಜಿ ಓ ಬೋಡವು ನಿಂಡೆ ಇಜ್ಜ ಅವಸರ ಬೇತೆ. ವಾಷರುಂಡೆ. ಒಂಜಿ ಅನ್ನ ಬಕ ಎನ್ನಂತ ಐಂದೆ ಬಾಡು ಐನ್ ನೀದಿಲ್ಲ, ಐನ್ ಬೇತ ಬಾಡು, ಐನ್ ನೆಕ್ ಬಾಡು ತಾಗಾಡ್ ಸೆಟ್ಟಿಗೆ ಮೀನು. ಇಂದು ಇಂದು ಇದ್ದ ಪೂಕಿ ಗುರ್ಲುದಿಲ್ಲ ಕಾದು ಸೂ ಇದಕ್ಕೆ ಸುಮ್ಮನ್ಬು ಒಂದು ಬಾರ್ದಿನ ತಿಗಲೇನ ನೀನು. ಓಡಲ್ಲ ಕೋಪರ್ದು ವಾಸರ್ ತುಲೆ ತಿಕ್ಕುನ್ನದ. ವಾಪರಾಶರತ್ತು. ಐನ್ ಟೈಟ್ ಒನ್ ಸರಿ ಆಪುಂಡು ಅಲ್ಲ ಐನ್ ತಿಕ್ಕಂದೆ. ತಿಕ್ಕದೇನೆ ಜಿಂದು ಗೊತ್ತಾಂಡ. ಅಂದ್ ಈ ತಿಕ್ಕದಿಜ್ಜ. ಗೊತ್ತೇಲ್ ಬಿಡ್ದು ಕೋಮನಾಟ್ಲ ಕಾಣು ಸಾವು. ಇಂಚಿ ಸಾವ್ ಯಾವ ಓಟ್ಲ ಸೈತ ಪುನಃ. ಬೋಲ್ಟ್. ಉಲಾಯಿ ಬೂರು. ಓ ಹೋಯ್ತುಲೆ. ವಾಶ ಆಯ್ತವಲ್ಲ. ಏರಿಯಂಬಿ ಅಲ್ಲ ಮರ್ಲಿ ನಾನು ಇಲ್ಲ ಗಿಚ್ಚಾವೆ ನಂದು ಮಾರ ಸಾವು ಪೂರ ಲಗಾಡ್ದೆ ಪೂನ. ಬೋಲ್ಟ್ ಐನ ಮರಗಟ್ಟು ದಾಂಡು ಬೊಕ್ಕನಿಕಲ ಸಾವುದ ವಿಡಿಯೋ ಏಪಲ. ಹೆಂಗ್ ಗೊತ್ತಿಜ್ಜಿ ನಾನು ಐನು ಗಿಚ್ಚಾರ ಪೋಚಿ ದುಂಬೆ ಹಾಲಾತನ ಗಾಡಿ ಮಾರ್ಲೆಲ್ಲ ಕಾಲ್ತಂದು. ಯಾ ಪಾರ್ದು ಬರ್ಪ ಈ ವಿಡಿಯೋ ಅಲ್ಪಿ. ಈ ಈ ಪಾಂಡನ್ನ ಅಲ್ಲ. ಅಲ್ಲೇ ಕೊಂಚ ಬೇಚೇರಿ. ಮೊಬೈಲ್ ಮೊಬೈಲ್ ಸುರು ಸುರಿ ಮೊಬೈಲ್ ಬೋಟ್ ಕುಲ್ಲು ಜಿನಿ ಯಾನು ನರಕ ಬರೋದಿಲ್ಲ. ಅಯ್ಯೋ ಬೊಕ ಕುಲ್ಲಿಜ ಏರ್ ಬನ್ನಿ ಕುಲ್ಲು ಜಿಂದು ಕುಲ್ಲು ನೈನ್ ಸರಿಟಿ ಕುಲ್ಲಾವಡು ಗೊತ್ತಾರ ಗೊತ್ತಿ ಜಿನ್ನ ಗೊತ್ತಿ ಜೋನೋಡು ಗೊತ್ತಾಂಡ ಅತ್ತ ನೆಟ್ಟನ್ನು ಒಂಚೂರು ವಾಸರ್ ತಲಕನೆ ಮಂಡೆ ಎತ್ತನು ಮಾರೆ ನೀನು. ಅಂದ್ರೆ ಓಡೆ ಕುಲ್ಲವನ ಐತು ಕೊದ್ದಿ ಉಂಡು ಮಾರ್ರೆ. ಐನ್ ಜಾಯಿಂಟ್ ಮೀನ್ ವೆಲ್ಡ್ ಮೀನ್ ಮಲ್ಪ ಆಗ್ತದೆ ನನಗೆ. ನಿನ್ನ ನೆಕ್ಕು ಉಂಟು ಬಾಯಿ ಕೈ ಬಾಡು. ಬಾಯಿಗೆ ಬಾಡ್ಲಂದು ಬಾಲಮ್ಮೆ ಬಾಯಿ ಕೈ ಬಾಡ್ರೆ. ಯಾನ್ ಎನ್ನ ಅಂತ ಗಿತ್ತೆ. ಆವ. ಏನನ್ ಪೊಕ್ಕಡೆ ನಾ ಪೇಲ್ಪದ ಮುಂಡು ಬಚ್ಚಿದು ಬೋಣ ಎಂಕುಲು ಕಾಯೆ ದಿನೋರೆ ಬೇರೆ ಮಲ್ತು ಮಲ್ತು ಸಾಕಾವಣ ಮಾರ್ರೆ ತಿರ. ಸತ್ಯ ಒಂದು ಸತ್ಯ ಲೋಕಲ್ ಬೇಲೆ. ಲೋಕಲ್ ಬೇಲೆ. ಬೊಕ್ಕೆ ಇಂಚಿನೆ ಒಂದಿನ ಇಂಚಿನ ಇಂಚ ಪತ್ತಿಗೆ. ಹಾಂ ಪತ್ತು ಅಂತ. ಟೈರ್ಗೆ ತಾಗು ಕಾಯ್ಪುಂಡಲ್ಲ ಇಂಚ. ನೆರ್ಪುಣಿಯ ಸಾವು. ಇಂಚಿನ ಮಲ್ಪೋಣ ನಿನ್ನ ಇಂಚಿನ ಐಡಿಯಾ ನಂಗೆ ಕೊಟ್ಟು. ಐಡಿಯಾ ಆತು ಸೋಕುದ ಐಡಿಯಾ ಮಾರಿ ಏನು ಫನ್ ಐನ್ ಎಲ್ಲೇ ಮಲ್ತುಲೇತ ವಾಸರ್. ಹೋಯ್ನ್. ಅವು ನಾನು ಈತು ಬಲ್ಲ ಬೋಲ್ಟ್ ಉಂಡು ನಿನ್ನೆ ಅವು ಎಲ್ಲೇ ಬೋಲ್ಟ್ ಉಂಡು ಏರಿ ಗೊತ್ತು ತೂಲಾಗೆ ಸರಿ ಸೋಕಾಣದ ಹಾಂ. ಸೋಕತ್ತು ಮಾರೆ ರಟ್ಟಿ ಜಿಲ್ಲೆ ನಿನ್ನ ಮಾರ್ಲಿಲ್ಲ ಸಾ. ಅದೇ ಗಟ್ಟಿ. ಅವು ಕಾಯ್ಪೇರ ಅಂಡಲ ಆಪುಂಡೆ ಅವು ಅಪ್ಪರು ಒಂದು ದೆತ್ತನ ಕಾಯ್ಪುಡಿ. ನೀನು ದೆಪ್ಪುಡಾ. ದೆತ್ತನ ಕ್ಲೀನ್ ಕಾಯ್ಪೇರ ಆಪುಂಡು. ಐನ್ ದೆಪ್ಪರೆ ಆಪುಂಡ ಬನ್. ದೆಪ್ಪು ದೆಪ್ಪುನ ಮೊದಲು. ಇನ್ನು ಪೂರ ಗಿಚ್ಚದು ಇದು ಬರಿಟ್ ದೀಪನ ಅಂದಿತ್ತೆ ಪೂರ ಗಿಚ್ಚದು. ಕಾಯ್ಪೇರ ಆಪುಂಡು ಇಂಚ ದೀದ್ ಇಂಚ ದೀದೇ ಕಾಯ್ಪುಡು ಸೊ. ಯಾನ್ ಕಾಯ್ಪೋಡ ಅವು ನಿನ್ನ ಇಜ್ಜ ಸ್ಪ್ಯಾನರ್ ಇಜ್ಜ, ಬಾಕ್ಸ್ ಸ್ಪ್ಯಾನರ್ ಇಜ್ಜ. ಬಾಕ್ಸ್ ಬ್ಯಾನ್ ಆಗಿ ಪೋಪುಂಡ ತುಲಾಗ. ಹೋಗುಜ. ಪೋಡು T T box ಪೋಪುಂಡು. ಪಾಪ ಭಾರಿ ಎಡ್ಡೆ ಬೇಲೆ ದೇವಂತ ದೂರ ಒಂದು ಒಂದು ಫೋನ್ ಗೊತ್ತಾ ನಾನು ಚಾಪ ಒಂಚೂರು ಬೇಲೆ ಅನ್ಪೇರು. ಬೇಲೆ ಯಾನ್ ನಿಜ ಫೋನ್ ನಿನ್ನ ಗಾಡಿ ಮಾತ್ರ ಬಂತಿ ಆ ಮಂತೇನ ಇಲ್ಲ ಗಾಡಿ ಕೇರಳ ಕೇನ್. ಅಂದೆ ಅವು ಎನ್ನ ಗಾಡಿ ಹಿಂದೆ ಮಂದಿ ಅವೇ ಬಣ್ಣತ ಬಾರಿ ಒಂಜಿ ಮೋಕೆ ಅಂದ್. ಓಕೆ ದಯ ಬಂಡ ಈ ಹೆಲ್ಪ್ ಮಾಡ್ದಾಗ ಇನ್ನ ಏರಿಯಾ ಇಡೀ ವಾರ ಇಡೀ ಬೇಲೆ ಮಲ್ಪುಜ ತಿಕ್ಕುಲು ಒಂಜಿ ಐತಾರ ಮಾರೆ. ಇದು ಏತು ಒಂಜಿ 10 ನಿಮಿಷ 2 ಗಂಟೆ ಅಂಡವ. 2 ಗಂಟೆ ಎಲ್ಲ ಜನ ಇಲ್ಲದ ಒಂದು ಎಲೆಕ್ಟ್ರಿಷಿಯನ್ ಬೇಲೆ ಉಂಟು ಅಪ್ಪ ನೀನು ಕಾಲ್ಪ ಅಪ್ಪ ಈಗ ವ್ಯಾರಿಂಗ್ ಬಂದೊಂದು ಇಪ್ಪತ್ತು ಅವಾಗ ಎಲ್ಲ ಅನ್ಬಿ ಅವು ಅಂಚೆ ಅತ್ತಿಯ ಅವು ಯಾರು ನೆಟ್ಟೆದ್ಕೊಂಡು ನೋಡಿ ಅಂತ ಅಪ್ಪ ಇವನ ನಡಪೆ ಮುತ್ತು ಅದು ಎಂಚ ಮನೆ ಗೊತ್ತುಂಡ ಯಾರು ಬತ್ತು ಈಗ ಮಲ್ಪು ಎಂಚ ಊರಲ್ಲೊಂದಿನ ಬೈದಿ ಒಂದು ತಿಕ್ಕ ಒಂದು ದಾಲಜ್ಜೆ ಆಯ್ತು ಬೋರ್ಡ್ ದಾಲಜ್ಜೆ ಸಾ. ಆಂಡ ಜಾರೊಂದುಂಡು ಯಾನ್ ಇಂಚಿನ ಕುರ್ತಿಯಲ್ಲಿ ಬೇಲೆ ಮಾತ್ರ ಹೊರಲ ಮಲ್ದಿ ಸತ್ಯ ಅಂತ. ನಿಕ್ಲೆ ಒಟ್ರಾಸಿ ಉಂಡತ್ತ ಹೊರನೆ 4,000 ಬಿಲ್ ಮಲ್ಪೊಡು ನಿಕ್ಲಿ. ಎಂಕ್ಲೇನ ಅಂಚೆನೆ ಎಂಕ್ಲು ಪೊಸತೆ ಬಾಂಡ್. ಜಸ್ಟ್ ಮಲ್ಪರ. ಎಜಸ್ಟ್ ಮಂತದ ಪೂರ ಪಾಡೋಡಿಯಾ ಅಂಚ ಪೂರ ಇರಲ್ಲ ಸೀಮಂತಿರೆ ಬರಿಪಿನ ಪಾಪದ ಅಕುಲು ಬರ್ಪುಜೇರ. ಇಂಚಿನ ಮಾರ ಓ ದೇವರೇ, ಯಾನೇ ತಿಕ್ಕೋಡ. ಓ ದೇವ. ಮಲ್ಪನ್ನ ಕಲಜಿ ವಿಡಿಯೋ ಆನ್ ಉಂಡು ಎಲ್ಲ ಪಾಡು ವಿಡಿಯೋ ಬೇಲೆ ಮಲ್ಪರ ಒಂದೇ ಅರ್ಧೋಡು ಬುರ್ದು ಪೋಯಿ ಅವಲ ಬೋಡಿಗೆ. ದೇವರ ಈ ಫಿನಿಶ್ ಮಲ್ಪ ಬೇಲೆ ನೀನು ಪುಗಾರು ನೆಟ್ ಇಂಜಿ ಬಾರಿ ಒಂಜಿ ಬೇಲೆದ ಒಯ್ಯಿನ್ಲ ಒಂಜಿ ಮಲ್ತ್ ಕೊರಿ ಎಂದಾಪು ಅದರ ಅಡ್ಡ ದಿನ ಅಡ್ಡ ತಾಳಿ ಜಿಂಡೆ ಒಂದು. ಕಾಲ್ಡ್ ಹೆಂಗ್ ನೆರ್ರೆ ಪ್ಲಾನ್ ನಿನ್ನ. ಆ ಮಡ್ಗಾಡ್ ತಿರ್ತಿಪ್ಪು ಅಗ. ಆ ಮುಟ್ ತಾಳ್ದ. ಈ ಈ ಕಾಲು ಅಡ್ಜಸ್ಟ್ ಮಾಡಿ ದೀಪುನ ಅವು ಟೈಟ್ ಆಪುನತ. ಟೈಟ್ ನನ ಮಲ್ಪೋಡ ಇನ್ನು. ಅಂದ. ಯಾನ್ ಐಕ್ ಒಂದು ಅಪ್ಪರ್ ದೆಪ್ಪುಗ. ಅಪ್ಪರ್ ಅಪ್ಪರ್ಲ ಓಲ ದೆಪ್ಪು ಏನು ಸರಿ ಮಂತ್ ಪಾಡು ಆ ಬಗ ಮಲ್ತಾತ ರೈಟ್ ಯಾವ. ಓಲು ಇಜ್ಜಿಯಾ. ಆಪುಜಾ ಅಪ್ಪರ್ ದೆತ್ತಿನ ಗೊತ್ತಾಪು ನೆಟ್ ದಾದ ಫಾಲ್ಟ್ ಉಂಡು ಒಂದು ಅಡ್ಗೊಂದು ಉಂಡಿಯ ಬಾಡಿ ಪೂರ ದೆತ್ತ ಪಾಡುನಾ ಪೂರ. ದೆಪ್ಪೆರ್ ಒಂದು ಪೂರ ಕಟ್ಟಾತು. ಬೊಕ ಕಟ್ಟಾತು ನವ್ವಿ ಬಯ್ಯಾವು ಇಂದ ಕೈಗೆ ತಾಗಿನ. ಓ ಹೌದೊಮ್ಮೆ ಸಾಗುತ್ತೆ. ಅಬ್ಬ ಪುಣ್ಯ ಮಾರಿ ಇತ್ತದಾಗಿ ನಿನ್ ಪಂತ ನೆಂಕಿ ಬೇಜಾರಾತು. ಅವು ಪೂರ ತಾಗೊಂದು ಇಪ್ಪು. ಏನ ಪತ್ತೋಡ ಒಂದು. ಮೋಗಿ ಸಮೇತ ಎಂಕಿ ಇದು ಬಂಗ ಬರ್ತಿತ್ತು. ಅಪ್ಪರ್ ದೆಪ್ಪು ಅಪ್ಪರ್ ದೆಪ್ಪು. ವಾಸರ್ ಅಡ್ಡೆ ಜನ. ಎಸ್. ನಂದು ಅವಾಯ್ತು ಉಲಾಯ್ ಪೋಪುಣ ಅಂದು ವಾಸರ್ ಸತ್ಯ ಅನ್ಪೆ ಬಾರಿ ಒಂಜಿ ಕಾಯ್ಪು ಹೋದ್ರ ತೂಲೆ. ಎಂಚಿನ ಬೆದಮ್ಮ ನಿನ್ನ ಸಾಮರ್ಥ್ಯ ಅದು. ತೂಲಗೆ ವಾಸರ್ ತುಲೆ ಅಣ್ಣ ಟೈಟ್ ಆಯ್ತಿಲ್ಲ ತೂಲೆ ನೆಡೆ ಒಂಚೂರು ವಾಸ್ ಇಂದು ಸೋಕ್ ಮಲ್ತು ಕ್ಲೀನ್ ಮಲ್ತು ಬಿಡ. ಏರ್, ಈ ಪಾಪನ ಮಲ್ಪಂದೆ. ನಿಕ್ಕ್ ಈತ್ ಮಲ್ತಿನೇ ಮಲ್ಲ ಕ್ಲೀನ್. ಇಂದ ಒಂಜಿ ಒಂಜಿ ಎಡ್ಡೆ ಪುಡು ಮಲ್ತು ಕೊರ್ಪುತಾನೆ ಅಡೆ వచ్చింది ಪೂರ ಸೋಕ್ ಮಂತು ಲೈಟ್ ಇಂದ ಅವು ಲೈಟ್ ಉಂಡದ ಇಂಕ್ ಒಟ್ರಾಸಿ ಸೋಕ್ ಬುರ್ಜಿಯ ಸೋಕ್ ಮಂತು ಕೊರು ಲೈಟ್ ಲೈಟ್ ಅವು. 2000 ತಿರುನು ದಾಪುಂಡು ಲೈಟ್ ಪೊಸತ್ವಾಡ್. ಏರಿ ಎಂಬಿ ಸಾವು ಎಲೋಜಿನ್ ಪಾಡ್ರ ಬಣ್ಣ ನತ್ಯಾನ್. ಅತಿ ಅಲ್ಗುಂಡು ಅಲ್ಗುಂಡು ಫಂಡಾತ. ಹ್ಮ್. ಫ್ರಂಟ್ ಸ್ಟೇ ಕಟ್ಟಾತಿಂದ. ಹೋಲು ಅಂದ ಐನ್ ದಾದ ಮಲ್ಪದ ಹಾ ಒಂಜಿ ಹೂವ ಕಟ್ಟಾದಿನ ಪಂಡೆ ಫ್ರಂಟ್ the ಸ್ಟೇನಾ ನಾ ಆರು ಇಂಜನ ಮೂಲು ದೀತಿರ್ನ. ಮೂಲು ಕಟ್ಟಾದಿ. ಹ್ಮ್ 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 ಅವು ಬಾಡಿ ಹೊರ ನಾಲ್ಕು ಬೆಟ್ಟು ಗತಾ. ಅಲ್ಗೊಳ್ಚಿ ರಡ್ಡು ತುಂಡಾಪು. ದಾದ ಅನ್ಬಿಡಿತೆ. ಪೊಸತ್ವಾಡ್. ಪಸತ್ ನೀವು ಪಾಡ್ಜಾರ. ಇಂದ ಮೂಲ ಕಟ್ಟಜ್ಜೆ. ಅವೇ ಪೂರ ಪೋತುಂಡಿ ಅಲ್ಲೇ ಹೌದಾದೆ ಅವು ಕೀತಿ ನಾకులు ಪೂರ ಪೊಲ್ತು ಬಾರ್ದೇರಿಯಾ. ಕಟ್ಟಾತ. ಇಂದ ಮೂಲು ದೆಪ್ಪೆರ నేను ಒತ್ತುನಾಗ ಬಂಗ ಆಪುಂಡು ಇಂಚ ಆಪುಜಿ. ಹೊರ ಹೊರ ಆಪುಂಡು ಹೊರ ಹೊರ ಆಪುಂಡು. ಈಗ ಒಂದೇ ನಾಟಕ ಅನ್ಪೋನ ಅಂತ. ಇಜ್ಜಿಯ ಸರಿಯಾ. ಸರಿ ಉಂಡು. అంటే ಅವು ಅತ್ತಿಯ ಸಾವು ಇದೆಯಾ ಇಂದು ಒಂದ ಮೊಗಲೇನು ಸುಂದುಪುರ ಪಾರ್ದು ಹೊರ ಹೊರ ಆಪುಂಡು ಗೊತ್ತಣ್ಣ. ಎಂಚಿ ಅತ್ತೆ ನಾ. ಅವೇ ಬಣ್ಣ ನಾಯಿ ತಿಂತಿಲಕ ಮಲ್ತು. ಮಲ್ದಿನಿ. ನಾಯಿ ತಿಂದಿಲಕ ಮಲ್ತು ಬಾರ್ದು. ದಾದ ವಿಷಯ ಇಂಜಿ ಒಂದೇ ಇಂಚ. ಅವು ನಾನು ಗಾಡಿ ಸರಿ ಮಲ್ಪೆರ ಕೊಡ್ತಿತ್ತು ಅಪ್ಪ. ಕೈ ನಂಚದ ಮಾಡ್ಪುಂಡು. ಹೌದು ಆಯ್ತು ಇದ್ದೀನಿ ಹೆಂಗ್ ಗೊತ್ತಿದ್ದು ಆಯ್ತು ಇದ್ದೀನಿ ಸ್ಕ್ರೂ ಡ್ರೈವರ್ ಇದ್ದೀನಿ. ಸ್ಕ್ರೂ ಡ್ರೈವರ್ ಇನ್ನ ಕರ್ದೈತೆ ಮತ್ತೆ ಬರ್ಪುಂಡು ಅತ್ತೆ ಈಕಿನ ಇಂಚ ದೆತ್ತನೆ ಬರ್ಪುಂಡು ಅತ್ತ. ಅವು ದಾದನ ಮಾರ ಲಕ್ಕ ತಿಂತು ಜೋಡು ಬೈಜಿ ಜೋಡು ಇವನ್ ಇತ್ತಿರಡು ಗೊತ್ತಾಪುಜಿ ಗೊತ್ತಣ್ಣ. ಸರಿಯಾಂಡು. ಹಾ ಐಕೆ ದಾದನಲ್ಲ ಮಲ್ತದ್ದು ಒಂದೇ ಒಂದು ಅಲ್ಲ ಕೊಣ ಒಂದಿಲ್ಲ ಅಲ್ಲಿ ಇದು ಬೆರಕೆದ ಮೀನ್ದಲ್ಲ ಕಾತನ್ ಬೆ ಅತ್ತೆ ಅಂದ್ರೆ ಇಂಜಿನೇ ಇಜಿನಲ್ಲ. ನೀ ಪಾಪ ಜನ ಪಾಪ ಕ್ಲಿಪ್ ಪೂರ ಪಾರ ಸರಿ ಮನ್ಪು. ಅತ್ತೆ ಅಂದ್ರೆ ಅಡ್ಡು ತುಂಡಾತು ನಿನ್ನ ಸಾವ. ನೀ ಪೇವಿకి ಕನ್ನಡ ಅಂಟಾರ. ಓ ದೇವರ. ದಾದ ಮಲ್ಪುಂಡು ಫಾನ್. ಅದು ಈಯ ಫನ್ ನೋಡಿ ಯಾರು ದಾದ ಯಾರು ಫನ್ ಪೂಜಿ ಈ ಒಂಜಿ ಇಂದು ಆತ ಮೆಕ್ಯಾನಿಕ್ ಆತ. ಒಂದು ಹೆಡ್ಲೈಟ್ ಬಂದು ಸರಿ ಮಂತು ಬರ್ತೇನೆ. ಹ್ಮ್. ಟೈಟ್ ಮಂತು ಅದು ಬರ್ತೇನೆ ಹೆಡ್ಲೈಟ್ ಕ್ಲಿಕ್ ಮಾಡಿ ಹೆಚ್ಚು ಪಾತನ ಅದು ಬರ್ತೇನೆ. ಹ್ಮ್ ಹೌದು ಎಟ್ಟೆ ಬಾರಿ ಬೇಲೆ ಅಲಕ್ಕ. ಪಕ್ಕ ಪೋತುಂಡು ಮಾರ ಬಾಡೀಸ್ ಗಾಡಿ ಪೋಡಿ ಆತನ ಪೋಡಿ ಪೋಡಿ ದಲಕ ಇಡೀ ಪುಡದು ಪೋತುಂಡು ದಾಯ್ತಾ ಅವಸ್ಥೆ ದಾಯ್ತಾ ಅವಸ್ಥೆ ಅದು ಇಂಚ. ಅವು ಇಜ್ಜಿನ ವಾಕ್ಲೆ ಅನ್ನ ಮೇಗಿಯ ಫಂಡು ಸುಖ ಇಜ್ಜಿ. ಓ ಗಾಡಿ ಬಿಡ್ಚಾ? ಗಾಡಿ ಏಪಲ ಡಿಯೋ ಗಾಡಿ ಗಾಡಿ ಬಾಡ್ರೆ ಈ ಗೌಡೇನೆ ಸಾವ್. ಹೌದಾನೆ. ಏತು ಪೊರ್ಲುಗೋದು ಎನ್ನ ಗಾಡಿ ತುಲ ಶೋಕಿಜ್ಜ. ಅನ್ನ ತಾ ಅನ್ನ ತಾಗಿನಲ್ಲ ಇಜಿನಲ್ಲ ಪೊಡಿ ಆಪುಂಡು ಪೊಡಿ ಆಪುಂಡು ಆತ. ಬೊಕ್ಕ ಐತೆ ಎನ್ನ ಗಾಡಿ ತುಲ ಗಾಡು ಪಾಡಂದೆ ಒಂಜಿ ಚೂರಾಂಡ ಅವರಾಂಡ ತಾಗದಂಡ ಅವು ಜಾಸ್ತಿ ಒಂಜಿ ವಸ್ತಾಡು ಒಯ್ಲಾತಿ ಅವು ಇನ್ನು ಜಾಸ್ತಿ ಅಕ್ಕರೆ ಮಲ್ಪದುಲ. ಹಾ, ಹಾ. ಅವೇ ಡ್ಯಾಮೇಜ್ ಆಪ. ಎಂಚ ಅಕ್ಕರೆ? ಅಂದ್ ಜಾಸ್ತಿ ಮೋಕೆ ಮಲ್ಪರ ಬಲ್ಲಿ. ಹಾ ಹಾ ಹಾ. ಮೋಕೆ ಮಂತನ ನಾವು ಡ್ಯಾಮೇಜ್ ಆಪ. ಓ ಆತ. ಆಯ್ತಾ ಅದಕ್ಕೆ ಬುಡುಗೆ ಅವು ಉಪ್ಪುಂಡು ದಾಲ ಅವು ಕಟ್ಟಾಪುಣ ದುಂಬಿ ಅವು ಕಟ್ಟಾಪುಣ ದಾನ ಕಟ್ಟಾಪುಣ ದಾನ ಅವನ ಕಟ್ಟೆ ಆಪುಂಡು. ಆತ. ಬೊಕ್ಕ ಆ ಮೋಕ್ಸಿನ ತುಲ ರಾಚೂರ್ದ ಗೌಡಲ ಇದು ಬಾರ್ದಿ ಫಸ್ಟೇ ಬಂತೆ ಬಾಡೋಡ್ ಚೈನ್ ದೆಪ್ಪು ಮಾಚ ದೆಪ್ಪು ಇನಿಕನೇ ಇಜ್ಜೆ. ಈ ಒಂಜಿ ಆತ ನಿಖಿಲ್ ದಾದರ ನಿಖಿಲ್ ಅಣ್ಣ ಒಂಜಿ ಒಂದು ಥಿಯರಿ ಗೊತ್ತಾಯಿಲ್ಲ ನಿಖಿಲ್ ಗೊತ್ತುಂಟು ಪೂರ ನಿಖಿಲಿಗೆ ಆತ ಅವು ವಿಷಯ ಗೊತ್ತುಂಟು ನಿಖಿಲಿಗೆ ಐತವೆ ಅದ. ನಾಚಿಗೆಟ್ಟ ಒಂದು ಮೆಕ್ಯಾನಿಕ್ ಮಾರೆ ಈ ಗೊತ್ತುನು ಗೊತ್ತುನು ಬಂದ ನೆಕ್ ಒಂಜಿ ಸ್ಕ್ರೂ ಪಾಡ್ದ. ದಾದಲ್ಲ ಟೈಟ್ ಬಂದಾನ ಐನೊಂಜಿ ಉಲಾಯ್ ವಾಡಮ್ಮ ಅವು ಟೈಟ್ ಆಪುಂಡು ಅವಾಗ. ಇನ್ನು black red clip ಕನಲೆ. ಅಲ್ಲ ಅಲ್ಲ ಬ್ಲಾಕ್ ರೆಡ್ ಕ್ಲಿಪ್ಗೆ ಓ. ಹಾ ಒಂದು ಕನ. ನಿತ್ಯದಲ್ಲ ಇಂಚಾಣ. ಅವು ಯಾ ಯಾನ ಇಕ್ಕೆತ್ತ ಬತ್ತೀನಿ ಸಂದೇಶ ಉಲ್ಲೆ ನಾನು ಕೇಂದು. ನೆಕ್ ಪೂರ ಇತ್ತೆ ಪ್ರೆಸ್ಸಿಂಗ್ ಕ್ಲಿಪ್ ಕೊರ್ತೀರಿ ನಿಜವಾದ ನೆಕ್ ಸ್ಕ್ರೂ ಬರ್ಪುಂಡು ಗೊತ್ತಾ? ಅಂದ. ಬೊಕ್ಕ ಉಂದು ಕ್ಲಿಪ್ ಪೂರ ಒರಿ ಉಂಡ. ಬಕ ಅವು ಡಬಡ ಬಂದು ಕಟ್ಟಾದೆ ಬೂರ್ನಿ ಆತ. ಉಂಡೆ ಬೊಕ್ಕ ಐಕ್ ಪೂರ. ದುಮ್ಮಾಡ ಸ್ಕ್ರೂ ಇತ್ತೀನಿ ಗೊತ್ತಣ್ಣ ಪರತೆಟ ಅಣ್ಣ. ನೋಡಕ್ಕುಲ್ ನಿಜವಾದ. ಅಲ್ಲ ಏರಿಗೆ ಹಾಕ್ಲಿ ನೇರೋಡತ್ತ. ಮಕ್ಳದ್ದು ನೀರು ಅಂಡ ಪೋಪುಂಡು ಅವಡ. ಓಡಿ ಹೋಗ್ಬುಂಡು ವೀರ ಪಂಡ್ರಲ ಪನ್ಪಿ ಪೋಪುಂಡು. ಹಾಂ నీకు మల్దోర అయింది సార్ బిల్లు. ಸ್ಕ್ರೂ ದೊಂಜಿ ಕಣ. ఖాళీ ఎందుకు కవర్ పాడినీకి. ಸ್ಕ್ರೂ ದೊಂಜಿ ಕಣ. ముక్కలని బొకేరు. ಆ ಇತ್ತೆ ನೆನಪಾಂಡ ಅದು ಸೇಮೆದ ಮಣೇನ ಹೊತ್ತೇನೆ. కొంచెం మొబైల్ వస్తుండే కొంచెం డైలాగ్ పండే నీకు ఓలా ఇప్పుడు వస్తుండే. ಅತ್ಯ ಬೊಕೆಂಚಿನ ಓದುನಟ್ಟು ಇಪ್ಪು ಇಂಟ್ರೆಸ್ಟ್ ಅಲ್ಲಿ ಮೊಬೈಲ್ ಹೊತ್ತುನಟ್ಟು ತುಲಗೆ. అత అవే ఇంట్రెస్ట్ మీ ఓదునట్టు ఇప్పుడు అయితే. ಬೊಕ್ಕ నమ ఎంచైతుంది అత నమ ಒಂಜಿ ಪನ್ಪೇರು ಒಂಜಿ. ಪಾತೆರ ಈ ಬಂಡ್ರೆ ಬಲ್ಲಿ ಅಮ್ಮ. ದಾಗಿ. ನಮ್ಮ ಆದಾತು ನಾನು ಇಂಚಿನ. ಅತ. ಅಲ್ಲ ಸುಂದರ ಬರ್ತೀರ ಸರ್ ಬರ್ತೀರ. ಬತ್ತೆರತ್ತ ಬಕ ಅಮ್ಮಿರತ್ತೆ. ಏಪ. ನಾಯಿ ದಹಿನಿ ಕಾಣತೀನಿ ಅದೇ. ಓ ದೇವರ ಅಣ್ಣ ಒಂಜಿ ಎಡ್ಡೆ ಬೇಲದೆ ಆತ ಮಾರ. ಸ್ಕ್ರೂ ಕೊಯ್ಯರೆ ಬನ್ನಿ. ಉಂಡಿದೆ ಸ್ಕ್ರೂ. ಸ್ಕ್ರೂದ ಡಬ್ಬಿ ಓಂಡನ್ ಇವುಲ ಕೊನಾಯ್ ಜನ. ಉಲಾಯ್ ಕೊನಾಗೆ ಮೂರು ಮೂಲಿತ್ತಿನ ಸ್ಕ್ರೂ ಬರೋವಲ್ದಿ ಯಾರು ನಿಕುಲು ಅಲ್ಲ ಆಯ್ತಾ ತೊಟ್ಟೆದಲ್ಪ ಅಡಿಟ್ಟು ಮತ್ತೊಂದು ಡಬ್ಬಿನೇ ಕಾಣತ್ತೆ. ಬೇತ ಕನದನ ಆಯ್ ಎಲ್ಲ ಎಡ್ಡೆ ಅಂತಿನ ಸ್ಕ್ರೂ ಪಾಡ್ಕ ನಾವು ಮಣ್ಣು ಮಾತದ ಅದ ಬಾರಿ ಮನಸ್ಸು ಮಾತ್ರ ಮೇನ ಮೈದಾನ ಮನಸ್ಸು ಪೂರ ಒಂಜಿ ಪಾಪ ಗಿಚ್ಚಾದ ಬಾರಿ ಪೊರ್ಲು ಅಂತ ಕೊರಿ ಆತ ನಾನು ದೆಕ್ಕದ ಪೂರ ಕೊರ್ಪ washroom wash washroom ಮಾತು. ಮಾತು. ವಾಶು ಮಾತು ವಾಶು ವಾಶು ಹಿಂಗ. ಇಂದುವ ತರಡಿ. ಈ ಹುಷಾರಲ್ಲ ಅದ ಖುಷಿ ಆಗ್ಬಿಡಿ. ಅದ ಎಲ್ಪಾರ ಒಂಜಿ ಬೋರ್ಡ್ ಅವ ನಿಕ್ಕಿ ಜಿನದ ಪೂರ ಐಟಮ್ ಪೂರ ಪಾರ್ದಿರನ. ಮಸ್ತ್. ಆತ ಹೌದಾನೆ ಇನ್ನವಿತ್ತಾ? ಏನ್ರಿ ಏನ್ರಿ ದಾದಾದಿ ದಾದಾಗೆ ದಾದಾಗೆ ಕಿನ್ನಿ ದಾದಾಗೆ ಆಯ್ತು ಸ್ಕ್ರೂ ಇದೇನು ಪೂರ ಲಗಡ್ದಿತ್ತು ಸೈತಿ ಇರ್ತೀರ. ಏ ಹಾಕ್ಲಿ ನೆನಪುನ ಪಾಪ. ಏರಿಂದು ಏರೇ ಗೊತ್ತು. ಏರ್ ಮಲ್ತೆ ಇಜ್ಜ ಸ್ಕ್ರೂ. ಸ್ಕ್ರೂ ಅದು ಕ್ಲಿಪ್ ಇದ್ದು. ಸ್ಕ್ರೂ ಆ ನಿನ್ನ ಡಬ್ಬೆಡ್ ಉಪ್ಪು ಅಂದ ರಡ್ಡು ಸ್ಕ್ರೂ ಪಾಡಿದ್ದೆ ನಾನು 10 ಸ್ಕ್ರೂ ಪಾಡಿ ಪನ್ಪೇನ ಅಂದ್ ಮಾರೆ ಅವೇ ಮಂಡೆ ಹೆಚ್ಚಾಪು ಮನ್ಪುವೆ ಅಲ್ಲ ಪಾಪ. ಮತ್ತೆ ಅವು ಸ್ಕ್ರೂ ತಿಕ್ಕೊಂಡು ಅಂದ್ರೆ ನೆಟ್ಲ ಸ್ಕ್ರೂ. ಅಲ್ಲ ಐಟ್ಲ ಇಜ್ಜಿ ಐನೊಂದು ಪೂರ ಟೈಟ್ ಪನ್ಪೋಚ ಅಂತಲ್ಲ ಎಂಚಿನ ಬೇಲದ ಬಣ್ಣ ಬೇ ತೂಲ ಬೇಲದ ಕುಲ್ ಪನ್ಪು ನಿನ್ನ ನೆಕ್ ಅತ ಬಾ ಬಾರಿ ಒಂಜಿ ಬೇಲದೆ ಮಾತ್ರ ಅಲ್ಲ ಐದಾದ ಕೊಡೈಕ್. ಹೋದುನು. ಪೋತುನಾ ದಾದ ಅನ್ಪಡು ಬನ್ ನಂದು ಒಂದು ಮೂಲ ಉಂಡು ಕೈಟ್ ಎಣ್ಣ ಕ್ಲಿಪ್ಪು. ಫೋನ್. ಒಂದು ಯಾಕಡೆ ಕೊಡ್ತಾ. ತಿಕ್ಕಿನಿ. ಯಾಕ ಕೈಟ್ ಕೊರಿನತ್ತೆ ಅಲ್ಪ. ಏಪ? ಮಿತ್ತು ದೆಪ್ಪುನಗ. ಸತ್ಯ. ಮಾರ್ಲಿ. ಪೋತುಲು. ಪೋತಿನಕ నేను ತಿಕ್ಕದು ಬಾಡ್ನಿ. ಹಾ. ಕಡ್ದ ಬೋರ್ಡು. ಅವಲ ತಿಕ್ಕಂತುಲ್ಲ. ಉಂಡೆ ತಿಕ್ಕಣದ. ಈ ಮೊಬೈಲೇ ಒತ್ತು, ಅವ ಮೊಬೈಲ್ ಒತ್ತು. ಎಂಚಿನ ಒಂಜಿ ಪೂರ ಕೇನ್ ಹೊರ ನಿಕ್ಕುಲು. ಅಮ್ಮೇರಿ ಒಂಜಿ ಮರ್ಯಾದೆ. ಬಾಚು ಬಾಚು ಕಾಲಿಗೆ. ಅದೇ ವಾ ಯಾನು ಮೂಲು ಚಂದ್ರನ ಕೊಡುಲ್ಲೆ ಅಂದೆ ನಿಕುಲ್ ಕನಾಡ ಕುಲ್ಲಾಡ್ ನಿಕುಲ್ ಒಣಸ್ ಮಂತ ದಾಂಡತ ಮೂಲು ಬುಡ್ದಿ ಎಂಕ್ಲೇನು ಪಿರ ನಿಕಲ ನಾಟಕ ಅದೇ ಬೊಕ್ಕ ಯಾ ಬರೋಂದಿತ್ತೆ ಮೂಲ ದಾಸವನ ನಮಗೆ ತಿಕ್ಕಿ ಆಯೆ ನನಗೆ ಅರ್ಧ ಕಿರ್ತೆ ಮೂಲು ಸೈಟಿ ಯಾನ್ ಎನ್ನೋತಿಗೆ ನರಕಾರ ಪೋನುಲ್ಲೆ ನಾನು ಇಲ್ಲಲೆ ಅವು ತೂಲ ಎನ್ನ ಅಡಿತ ಪೋತುನು ಇತ್ತದ ಪೋತುನು ಅವು ಲೂಸ್ ಆತನು ಅದು ಲೂಸ್ ಆತು ಒಂಜಿನ ಜಿಬು ಇತ್ತೆಲ್ಲ ಕೆಬಿಡ್ದು ಮೊಬೈಲ್ ಹೋಯ್ತು ಒಂದು ಮೊಬೈಲ್. ಹಾ, ಗೊತ್ತ ಗೊತ್ತ, ಮೆಕ್ಯಾನಿಕ್ ದಾರಿ ಇರತ್ತೆ. ಹಾ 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 ಹಾ, ಅಂಚ ಅಂಚ ಅಂಚ. ಐಕ್ ಬೋಲ್ಟ್ ಮೀನ್ ಎದುರುಡು ಬಾರ್ದಿಲ್ಲ ಅದ. ಅಡಿ ಬೋಲ್ಟ್ ಇತ್ತೀನಿ ಗೊತ್ತನ, ಎದುರುಡು ಒಂಜಿ ಬೋಲ್ಟ್ ಬಾರ್ದು ಬಾರ್ದು ಇತ್ತೀನಿ. ಯಾನೆ ಬಾರ್ದಿನ ಅವು. ಏ ಯಾನೆ ನೆತ್ತ ಬಾರ್ದಿನ ಬೈಕ್ ಹೋಯ್ತ ಗೊತ್ತುಂಡ. ನಮ್ಮ ಫ್ಯಾನ್ ದರ ಒಂದು ಬರ್ಪುನತ ಬೋಲ್ಟ್ಲ ನೆಟ್ಲ ಐನ್ ಬಾರ್ದು ಬಾರ್ದಿನ ನೆಕ್ಕ್ಯಾನ್ ಅವು ಆಪುಜ್ಜಿ ಕೈಪಾರ ಐಕ್. ಐಕ್ ಒಂಜಿ ಸ್ಕ್ರೂ ಪಾಂಡ ಅಡೆ ಮುಗಿ ನೆತ್ತ. ಐಕ್ ಬೋಲ್ಟ್ ನೆಟ್ ಬಾರ್ನಲ್ಲ ಅವು.